ತುಲೆ ಫೈನಲಿ ಯಾನೊಂಜಿ ಮಲ್ಲೊಂಜಿ ಹಾರದೆತ್ತೆ ತುಲೆ ಎಂಚೊಂಡೊಂದು ಪನ್ಲೆ ಕಮೆಂಟ್ ಬಾಕ್ಸ್ ಇಡು ರೆಡ್ ಕಾಜಿಲದೆ ತೊಂದೆ ಇದಕ್ಕೆ ಎಷ್ಟಂತ ಹೇಳಿದು ಮುಂದಕ್ಕೆ ಏತು ಪಂಡಾರ ಎಂಚ ತೋಜುಂಡು ಕಮೆಂಟ್ ಇಡು ಪನ್ನೋಡು ನಿಕುಲು ಎಂಚ ತೋಜುಂಡು ಪಣ್ಣದು ಸಾರಿ ಗೆಡ್ಡೆ ತೋಜುಂಡು ತುಲೆ ಒಂದು ಎಂಚೋಂಡು ತುಲೆ ಡಿಸೈನ್ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತ್ತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಯಾನು ಜಿಗ್ಗಾದ ಪಿದರ್ದೆತ್ತ ನಿಕುಲು ತಮ್ಮನೆ ಎಲ್ಲ ತೂದು ಬರೋದು ಆದ ವಿಷಯ ಪಣ್ಣದು ಎಸ್ ಯಾನು ಮುರಣಿಂಜಿ ಪಂದಿತ್ತದ ಎಲ್ಲೊಂಜಿ ಚೈನ್ ಕಟ್ಟಾತನು ಪಣ್ಣದು ಅಂಚ ಆ ಒಂಜಿ ಚೈನ್ ಒಂಜ ಯಾನು ಬೇಸಿಗೆ ಪಡ್ಪವೇನು ಇಜಿ ನಾನು ಡಿಸೈನ್ ಬೇತೆದ ಅಲ್ಲ ಎಂಕ್ ಇಷ್ಟ ಯಾನು ಒಂಜಿ ಎಕ್ಸ್ಚೇಂಜ್ ಎಲ್ಲ ಮನ್ಪುವೇನು ಇತ್ತೆ ಬಂಗಾರಗಳ ರೇಟ್ ಜಾಸ್ತಿ ಆತಂಡು ತುಲೆ ಮುರಣೆಂಜಿ ಯಾನು ತೂಪದಿತ್ತೆ ಪಿರ ನಿಕ್ಲೆಗೆ ಇನಿ ಪಿರ ತೂಪ ತುಲೆ ಎದುರ್ದ ಕೊಲ್ಕೆ ಇಂಚೋಂಡು ಹಾಟ್ ಒಂದು ಬರ್ತದೆ ಮೂಲ ಮಿಡ್ಲಡಿ ಮುರಣಿ ಬುಡ್ದಿತ್ತು ತುಲೆ ನೀನು ಒಂಜ ಬೇಸಿಗೆ ಪಾಡ್ಪವೆ ದಳಪತಿ ಚೈನ್ ಒಂದು ಲಾಸ್ಟ್ ಇಯರ್ ದೇತೊಂದಿನ ಅಂಚ ಐತ ಒಂದುಲ ಬಿಲ್ಲುಲ ಪತ್ತೊಂಡ್ಯಾನು ಬಕೆನ್ನ ಒಂಜಿ ಪ್ರತಿ ಒಂಜಿ ಗೋಲ್ಡ್ಲ ದೇತೊನ್ಯಾನ ಲಲಿತ ಜ್ಯುವೆಲರಿ ಒಂದು ರಡ್ ಮಾತ್ರ ಅರುಣ್ ಜ್ಯುವೆಲರಿ ದೇತೊಂದಿತ್ತೆ ತುಲೆ ಒಂದು ಈ ಒಂಜಿ ಗೋಲ್ಡ್ದ ಕೆಬಿತಲ ಬಕ ಎನ್ನ ಒಂದೊಂಜಿ ಲಕ್ಕಿ ಸ್ಟೋನ್ ಉಂದುಲ ಯಾನು ಒಂದೆಟ್ಟು ಅರುಣ್ ಜ್ಯುವೆಲರ್ಡ್ ದೆತೊಂದಿನಿ ಬಕ್ಕ ಪೂರ ಎನ್ನ ಕೈಟ್ ತೋಜಿನ ಪೂರ ಯಾನು ಲಲಿತ ಜ್ಯುವೆಲರ್ಡ್ ದೆತೊಂದಿನ ಎಂಕ್ ಜಾಸ್ತಿ ಮಸ್ತ್ ಜನ ಮಾಡ್ಬೇರೆ ರಜನಿಕಾಂತ್ ಲಕ ಪಡೆ ಪಲಕ ಮನ್ಪುರ್ ಮಾಡೋದು ಹಿಂಗ ರಿಂಗ್ದ ಭಯಂಕರ ಮಾರಲ್ಲ ಒಂದು ಮಾತ್ರ ಮಿತ್ರ ಕೊಡ್ತಿನ ಮಾತ್ರ ಎನ್ನ ಕಣ್ಣನ್ನ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಕೊಡ್ತಿನ ಈ ಒಂಜಿ ರಿಂಗ್ ಗುಂಡತ ಎನ್ನ ಒಂಜಿ 13 ವರ್ಷ ಉಂಡು ಈ ಒಂಜಿ ರಿಂಗ್ ಒಂದು ಎನ್ನ ಕಣ್ಣನ್ನ ವೆಡ್ಡಿಂಗ್ ಆ್ಯನಿವರ್ಸರಿದ ಗಿಫ್ಟ್ ಒಂದು ಪೂರ ಯಾನು ಬ್ರೇಸ್ಲೆಟ್ ಕಾಜಿ ಪೂರ ಯಾನು ದೇತೊಂದಿ ಕರಿಮಣಿ ತಿಂಚಿ ಪೂರ ದೇತೊಂದಿನ ಯಾನು ಲಲಿತ ಜ್ಯುವೆಲರಿ ಅಂಚ ಬಕ ಉಂದುಲ ಯಾನು ಈ ಒಂಜಿ ರಿಂಗ್ ಉಂಡತ ಯಾನ್ ಪನೊಂದಿತ್ತದ ನಿಕಂಡ ಯಾನು ಚೂರು ಅಮೌಂಟ್ ಬತ್ತನಲ್ಲ ಯಾನು ಗೋಲ್ಡ್ ಇನ್ವೆಸ್ಟ್ ಮನ್ಪಂದು ಅಪಗ ಪೂರ ಚೂರು ಕಮಿಷನ್ ಬನ್ನಾಗ ಪೂರ ಯಾನು ಎಲ್ಲೆಲ್ಲಿಯ ರಿಂಗ್ ದೇತೊಂದಿತ್ತೆ ತುಲೆ ಅಪಗ ಒಂಜಿ ಎಲ್ಲಿಯ ರಿಂಗ್ ದೇತದಿತ್ತೆ ತುಲೆ ಒಂದು ಅವು ಇತ್ತೆ ಕೈ ತೋರನಾಗ ಲೆಬ್ಬೆ ಆಯ್ತನು ಗಟ್ಟಿ ಉಂಡು ಆಂಡ ಅವು ನೆಕ್ಕೆ ಹಾಕೊಂಡು ಬಕ್ಕ ಹಿಂಗೆ ಟೈಟ್ ಹಾಕೊಂಡು ಸೊ ಒಂದು ಬಕ್ಕ ಒಂಜಿ ಎಲ್ಲಿ ಒಂಜಿ ಕೊಡೊಂಜಿ ರಿಂಗ್ಲ ಎಲ್ಲಿ ಒಂಜಿ ರಿಂಗ್ ಉಂಡು ಒಂದೇನು ಪೂರ ಪಾಡ್ದು ಇಂಚಿನ ತಿಕ್ಕೊಂಡು ತೂಕ ಇತ್ತೆ ಪಣ್ಣ ಬಂಗಾರ ರೇಟ್ ಜಾಸ್ತಿ ಆತನತ್ತ ಅಂಚ ಯಾನು ಒಂಜಿ ಕಾಸಲ ವೇಸ್ಟ್ ಮನ್ಪುಜೆ ಪೂರ ಎಲ್ಲ ಸೇವಿಂಗ್ಸ್ನ ಪೂರ ಯಾನು ಗೋಲ್ಡ್ಗೆ ಇನ್ವೆಸ್ಟ್ ಮನ್ಪುನು ಆ ಡ್ರೆಸ್ಸಿಗೆ ಭಾರಿ ಕಮ್ಮಿ ಪಾಡ್ನು ಕಾಸ್ಟ್ಲಿದ ಡ್ರೆಸ್ ಕಾಸು ಪಾಡ್ನಲ್ಲ ಅವು ಒಂಜಿ 2 ವರ್ಷ ನಮ್ಗೆ ಯೂಸ್ ಮಾಡ್ಕೊಳ್ಳಿ ಬಕ್ಕ ಅವು ವೇಸ್ಟ್ ಪರಿದು ಪೋಪುಂಡು ಆಂಡ ಗೋಲ್ಡ್ಗೆ ಇನ್ವೆಸ್ಟ್ ಮಂತನಾಡ ವರ್ಷಕ್ಕೂ ಏನಕ್ಕೆ ತಕ್ಕ ಜಾಸ್ತಿ ಆಪಿನಿ ಒಂಜ ಪ್ರಾಪರ್ಟಿಗೆ ಕಾಸು ಪಡೋಡು ಅತ್ತ ನಾನು ಗೋಲ್ಡ್ಗೆ ಇನ್ವೆಸ್ಟ್ ಮಂತನಾಡ ವರ್ಷಕ್ಕೂ ಏನಕ್ಕೆ ತಕ್ಕ ರೇಟ್ ಜಾಸ್ತಿ ಆಪಿನಿತ್ತೆ ಬಂಗಾರಕ್ಕೆ ರೇಟ್ ಎಲ್ಲ ಜಾಸ್ತಿ ಆತನು ಸೊ ಎನ್ನೊಂಜಿ ಫಸ್ಟ್ ಪೂರ ಎನ್ನ ಬ್ಲಾಗ್ ಏನು ಪನ್ನೊಂದಿತ್ತೆ ಮಾತ ಪೊಂಜೊಲ್ಲ ಒಂಜಿ ಕಾಸು ಗೋಲ್ಡ್ಗೆ ಅತ್ತನಾಡ ಪ್ರಾಪರ್ಟಿಗೆ ಇನ್ವೆಸ್ಟ್ ಮನ್ಪುಲಿ ಪಂಡದು ಸೊ ಎನ್ನೊಂಜಿ ಮುರಣಿ ಕ್ಲೈಂಟ್ ಒಂಜಿ ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ಕೊಡ್ದಿತ್ತಿರ್ತುಲಿ ಅವಲ್ಲ ಸ್ಕ್ರೀನ್ಶಾಟ್ ಪಾಡುವೆನ್ನು ಆರ್ಲ ಎನ್ನಲಕನೆ ಒಂಜಿ LIC ಏಜೆಂಟ್ ಸೊ ಅದನ್ನ ಕಮಿಷನ್ ಸೇವಿಂಗ್ಸ್ ಮಂತ್ಗೆ ಎನ್ನ ಪಾತ್ರೆಗೆ ಬೆಲೆ ಕೊಡ್ದು ಬಕ್ಕ ಆರ್ ಒಂಜಿ ಫೈನಾನ್ಷಿಯಲ್ ಗ್ರೋತ್ ಆತೇರ ಅದನ್ನ ಮಸ್ತ್ ಫೀಡ್ಬ್ಯಾಕ್ಲ ಕೊಡ್ತೇನೆ ಆರ್ನ ಮಗಳಿಗೆ ಒಂಜಿ ಎಡ್ಡೆ ಫಸ್ಟ್ ಕ್ಲಾಸ್ ಬರ್ತದೆ ಪಾಸಲ್ ಆತಲ್ ಪಡೋದು ಸೊ ಆರ್ ಒಂಜಿ ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ಕೊರಿಯರ್ ತುಲೆ ಮೇಡಮ್ ಇರ್ನ ಒಂಜಿ ಉಂದಾಯ ಬಗ್ಗೆ ಎಂಕ್ ಒಂಜಿ ಮಸ್ತ್ ಇನ್ಸ್ಪಿರೇಷನ್ ಎಂಕ್ ಈರೆ ಎನ್ನ ಲೈಫ್ಡು ಆ ಕಾಲಿ ಪುದರ್ಗ ಮಾತ್ರ ದೀಪ ಎಂಕಲ ಮಾತೆರ್ನಲ್ಲ ಪಾಲ್ಗೀರು ದಾರಿ ದೀಪ ಅಂತ ಪಂದಿತ್ತೀರು ಸೊ ಆರ್ಲ ತುಲಿ ಮೂಲೊಂಜಿ ಸ್ಕ್ರೀನ್ಶಾಟ್ ಪಾಡ್ವೇನೆ ಚೈನ್ ದೇತೊಂಡಿರಾರು ಸೇವಿಂಗ್ಸ್ದ ಕಾಸು ಮಸ್ತ್ ಖುಷಿ ಆಪುಂಡು ಇಂಚ ಪೂರ ಫೀಡ್ಬ್ಯಾಕ್ ತೂನಗ ಎನ್ನ ಪಂಡ ನೇಚರ್ ಪಂಡ ಯಾನ್ ಒರ್ತಿ ಎಡ್ಡೆ ಉದ್ದಾರ ಆಂಡ ಆ ಒಂದು ಪಂಡದು ಮಾತೆರ್ಲ ಎಡ್ಡೆ ಅವಡಿಂಗ್ ಗೊತ್ತಾಣ ಜಲಸಿ ಪುರ ದಾಲ ದೀಪ ಜನ ಪ್ರತಿಯೊರಿಲ್ಲ ಬೆಂದಿನ ಕಾಸು ಚೂರು ಹನಿ ಕುಡಿದರೆ ಹಳ್ಳಗೆ ಚೂರು ಕಾಸು ಒಟ್ಟು ಮಂತ್ ದೀಂಡಲ್ಲ ಒಂಜಿ ಬಂಗಾರ ಬರ್ಪುನು ವರ್ಷಾನಾಗ ಒಂಜಿ ಬಂಗಾರ ಬರ್ಪುನು ನಮ್ಮ ಡ್ರೆಸ್ಗೆ ಅತತ್ತು ಕಾಸ್ಟ್ಲಿದ ಡ್ರೆಸ್ಗೆ ಪಾಡ್ರೆಂಕ್ ಫಸ್ಟ್ ಆಫ್ ಆಲ್ ಇಂಟ್ರೆಸ್ಟೇಜ್ ಎಂಕ್ ಹೈಯೆಸ್ಟ್ ಉಪ್ಪುನು ರಿಂಗ್ದ ಮರ್ಲು ಬಕ ಎನ್ನ ಕಾಸ್ಟ್ಲಿದ ಎಂಕ್ ಬರ್ಪುನು ಎನ್ನ ರಿಯಲ್ ಎಸ್ಟೇಟ್ದಲ್ಲ ಎನ್ನ ಸ್ವಂತ ಉಂಡದ ಸೊ ಒಂಜೊಂಜಿ ಡೀಲರ್ನಾಗ ಎಂಕ್ ಕಾಸ್ಟ್ಲಿದ ಡ್ರೆಸ್ಗೆ ಪೂರ ಎನ್ನ ಅಮ್ಮ ಎಂಕ್ ಗಿಫ್ಟ್ ಮನ್ಪುರು ದೇಗಂದು ಪನ್ನಗ ಅರೆನ ಡೀಲರ್ನಾಗ ಆರ್ ಎಂಕ್ ಕಮಿಷನ್ ಕೊಪ್ಪೇರು ಪ್ಲಸ್ ಎಂಕ್ ಡ್ರೆಸ್ ಎಲ್ಲ ಗಿಫ್ಟ್ ಮನ್ಪೇರು ಸೊ ಅರ್ನ ಒಂಜಿ ಲೆಕ್ಕಡೆ ಎಂಕ್ ಕಾಸ್ಟ್ಲಿ ರೇಟ್ದ ಗಿಫ್ಟ್ ಬರ್ಪುಡು ಗಿಫ್ಟ್ ಅರೆಗ್ಲ ಗೊತ್ತು ನಾನು ಮಸ್ತ್ ಸ್ವಾಭಿಮಾನಿ ಪಣ್ಣದು ಧರ್ಮಗಿಂಚ ದೆತ್ತೊಂಜೆಂದು ಗೊತ್ತು ಸೊ ಆರ್ ಒಂಜೊಂಜಿ ಡೀಲರ್ನಾಗ ಎಂಕ್ ಕಾಸ್ಟ್ಲಿದ ಐಟಮ್ ಕೊಪ್ಪೇರು ಮತ್ತೆ ತೂಕ ಒಂಜ ಎಕ್ಸ್ಚೇಂಜ್ ಮನ್ಪೆ ಅತ್ತ ನನ್ನ ಕೆಲವು ಎಕ್ಸ್ಚೇಂಜ್ ಮನ್ಪುನಾಗ ವೇಸ್ಟೇಜ್ ಪೂರ ಮಸ್ತ್ ಪೋಪುಂಡು
ಸೊ ಒಂಜ ಎಕ್ಸ್ಚೇಂಜ್ ಮನ್ಪೆ ಅತ್ತನಾಡ ಯಾನ ಐಕೊಂಜಿ ಬೆಸಿಗೆ ಪದ ಬರ್ಪೇನು ದೇಗಂದು ಪನ್ನ ಬಂಗಾರ ಆತೆ ಒಂಜಿ ಇತ್ತೆ ಬಂಗಾರದನೆ ಬೆಲೆ ಆತನು ಕಾಸ್ಟ್ಲಿ ಉಂಡು ಅಂಚ ತೂಕದ ಹಾದ ಪುರ ಆಪುಣ ಪಂಡದು ನಿಕ್ಲಿಗೆ ಅಪ್ಡೇಟ್ ಮನ್ಪೇನು ದಾದ ಆಪುಣ ಪಂಡದು ಸೊ ಐಕೋಸ್ಕರ ಬಿಲ್ ಪತ್ತೊಂಡೇನು ಬಕ ಅಂಚೆನೆ ಅನ್ನ ಅಲ್ಪ ಗೋಲ್ಡ್ ಸ್ಕೀಮ್ಗಳ ಸೇರಿದೇನು ಅಂಚೆ ಒಂಜಿ ಗೋಲ್ಡ್ ಸ್ಕೀಮ್ ಸೇರ್ನಾಡ ನಮ್ಮ ಕೋಶ ಅನ್ನಾಗ ಒಂತೆ ಕಾಸು ಎಕ್ಸ್ಟ್ರಾ ಪಾಡ್ದೊಂಜಿ ದೆಪ್ಪೋಲಿ ಪಂಡದು ತೂಕದಾದ ಪುರ ಇನ್ನಿತ ವ್ಲಾಗಡ್ ನಿಕ್ಲಿಗೆ ಯಾನ ದಾದ ಬೆಸಿಗೆ ಪಾಡ್ಪಾಯನಂತ ಹೊಸತ್ತು ಗೋಲ್ಡ್ ಇರ್ತೇನೆ ಪಂಡದು ನಿಕ್ಲಿಗೆ ತೂಯರೆ ತಿಕ್ಕುನು ಅಂಚೆನೆ ನೀ ರಡ್ಡು ಜೋಕ್ಲಿಗೆ ಒಂದು ರಜೆ ವಾಲ್ಮೀಕಿ ಜಯಂತಿ ಅತ್ತ ಅಂಚ ಸೊ ಮಲ್ಲ ಮಗನೇ ಅಲ್ಲಿ ತುಂಬ ಪೋಂದುಲ್ಯಾನ ಎಲ್ಲಿ ಮಗೆ ಒಡೆಗ್ಲ ಬರ್ಪುಜೆಯೇ ಇಲ್ಲಡೆ ಕುಲ್ವೆಯೇ ಸೊ ಅಂಚ ಆಯೆ ಇಲ್ಲಡ್ಕುಲೊಂದುಲ್ಲೆ ಮಲ್ಲ ಮಗನ್ಲೆ ತುಂಬ ಕೊಂಜಿ ಪನ್ಪೆ ನಿಕ್ಲಿಗೆ ಮೇನ್ ಪಂಡ ಗೋಲ್ಡ್ ಉಂಡತ್ತ ನಮಕ್ ರೈಸಾಯರ ಶೋಭಾಜಿಗಂದತ್ತು ನಮಕ್ ಏಪ ಕಷ್ಟಕಾಲ ಉಪ್ಪುಂಡು ಅಪ್ಪಗೆ ಅಟ್ಲೀಸ್ಟ್ ಏರೇಡ ನಟ್ಟು ನಿಕ್ ನಮ್ಮ ಒಂಜಿ ಗೋಲ್ಡ್ ನಾಡಲ್ಲ ಒಂಜಿ ಅಡವ್ದಿದ್ದು ನಮಕ್ ಒಂಜಿ ಹೆಲ್ಪ್ ಆಪುಂಡು ಕಾಸು ಐಕೋಸ್ಕರ ಯಾನು ಗೋಲ್ಡ್ ಮಂತೊಂದು ಪೋಪಿನಿ ದಾಯಗಂದು ಪನ್ನಗ ನಮಕ್ ಕಷ್ಟಕಾಲಗ ಅವೇ ಹೆಲ್ಪ್ ಆಪಿನಿ ಗೋಲ್ಡ್ ಅತ್ತನಾಡ ನಮ್ಮ ಒಂಜಿ ಪ್ರಾಪರ್ಟಿ ಬಕ ಯಾನ್ ಗೋಲ್ಡ್ ಮಂತೊಂದೇ ಪೋಪಿನ ದಾದಂದು ಪನಗ ಎನ್ನ ರಡ್ಡು ಲಾಂಜೋಕುಲು ಬರ್ಪಿನ ಕ್ಲೀನ್ ಮರ್ಮಲಾದೆ ಅನ್ನ ಸ್ವೀಕಾರ ಮನ್ಪುನತ್ತು ರಡ್ಡು ಪೊಂಜೋಕ್ಲ ಬರ್ಪ ಎನ್ನ ಇಲ್ಲ ಲಕ್ಷ್ಮೀ ನಕ್ಲು ಬರ್ಪಿನ್ಗೆ ಆ ಲಕ್ಷ್ಮೀ ನಕ್ಲಿನ ಯಾನ್ ಎನ್ನ ಮಗಲ್ಲಕನೆ ಟ್ರೀಟ್ ಮನ್ಪೇನು ಬಕ ದೇವ್ರ ಎತ್ತಾಂಡ ಟಚ್ ಉಡ್ಡು ಮಸ್ತ್ ಬಂಗಾರ ಮಂತೊಂದು ಪೋಂಡಾಂಡ ಆ ಎನ್ನ ರಡ್ಡು ಮರ್ಮಲ್ ನಕ್ಲಿಗ್ಲ ಪಂಡ ಮಗಲ್ ನಕ್ಲಿಗ್ಲ ಯಾನು ಕೊರ್ಪೇನ ಎನ್ನ ಗೋಲ್ಡುನು ಅಂಚೆ ಒಂಜಿ ಮಂತೊಂದು ಹೋಪಿನಿ ಎನ್ನ ಬಿಜ್ಜುನಲ ಬಕ್ಕೊಂಜಿ ಸೋನುನಲ ನನ್ನಲ್ಲ ಟೈಮ್ ಉಂಡು ಐಕ್ ದುಂಬೆ ಮನ್ಪಿನಿ ಎನ್ನ ರಡ್ಡು ಜೋಕ್ಲಿಗ್ಲ ಎನ್ನ ರಡ್ಡು ಮರ್ಮಲ್ನಕುಲ್ಲ ಎನ್ನ ಮಗಲಾದೆ ಅನ್ನ ಸ್ವೀಕಾರ ಮನ್ಪೇನು ಮಗಲ್ಲಕ ನಮ್ಮ ಏಪ ಟ್ರೀಟ್ ಮನ್ಪ ಅಪ್ಪಗ ಮರ್ಮಲ್ನಕುಲ್ಲ ಅಪ್ಪೆಲಕನಿ ಟ್ರೀಟ್ ಮನ್ಪೀರು ಆಂಡೆ ಎಂಕ್ಲೊಂಜಿ ಅಪ್ಪೆ ಮಗನ ದಿಬ್ಬನ ಪಿದಾಡೊಂದು ಅಲ್ಲ ಹಾಯ್ ನನ್ನಲ್ಲ ಪರಡೊಂದಿಲ್ಲ ಬಾಲೆ ಏನು ತಿರ್ತುಲ್ಲೆ ವಾ ತಿರ್ತು ಬರ್ಪನ ಬಲ ಬಲ ಅಪಗಂಡ ಎನ್ನ ಚಕ್ ಜೀರ್ಣದ ಟಕ್ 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 ಇಂದ ಚಪ್ಪಲು ಮುರಣೆ ಅನ್ನು ಕುದ್ರೋಳಿ ಇದ್ದಿತ್ತು ತುಳು ಶೂಕೊಂಡ ಚಪ್ಪಲು ಬ್ಲ್ಯಾಕ್ ಯಾನ್ ಫ್ಲ್ಯಾಟ್ ಅಂತ ಕಮ್ಮಿ ಇದೆ ತೋನು ಚಪ್ಪಲು ಒಂದೇ ಜಾಸ್ತಿ ಶೂ ಪಾಡುನು ಗಾಡಿ ಬಿಡ್ತೈತ ಅವಾಗ ಶೂ ಪಾಡುನು ಅದು ನಾನು ಇಂಚ ಕವರ್ಗ ಪಾಡ್ವೇನು ಇನ್ನಿಯಂತೆ ಈ ಟೈಪ್ ತಂದು ಮಂಚ ಗೊತ್ತೇನಾ ಸೌಂಡ್ ಪಿಂದುಲೊಮ್ಮೆ ಚಪ್ಪಲ್ಗ ಟಕ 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 ಆಂಡ್ ನನ್ನ ಡೈರೆಕ್ಟ್ ನನ್ನ ಅಲ್ಪನೆ ತಿಕ್ಕಗ ನಾ ಸ್ಟಾರ್ಟ್ ಮಾಡ್ತು ಗಾಡಿ ಪಂಡಾನ ಅಕಲ್ಡ ಪಂಡಾನು ಎಂಕುಲೊಂಜಿ ಉಂದು ಎತ್ತ ಉಂಡತ ಈ ಒಂಜಿ ಕಂಬ ನೀರ ಒಂಜಿ ಬತ್ತದ ಗುದ್ದುದುಲತ್ತ ಅಂದ್ರೆ ಆ ಪಂಡಾನು ಆ ಮೇಂಟೆನೆನ್ಸ್ ಅಂತ ಪಂಡಾನು ಅಂದ್ರೆ ಒಂದು ಗುದ್ದುದು ಮಣ್ಣು ಬಿಡುದು ಏರ ಕಾರನ್ನು ಬತ್ತು ಡಿಬ್ಬ ಎಡ್ಪಾದೇರೆ ಎಂಗಳ ಪಾರ್ಕಿಂಗ್ ಪ್ಲೇಸ್ ಬರ್ತದೆ ಬಲ ಇನ್ನೂ ಒಂದು ಗಾಡಿ ಸ್ಟಾರ್ಟ್ ಮಾಡ್ತು ತುಲೆ ಲಲಿತಾ ಜ್ಯುವೆಲ್ಲರಿಗೆ ಬತ್ತ ಒಂದು ಏನು ಮುಲ್ಪಡ್ದು ಲಲಿತ ಜ್ಯುವೆಲ್ಲರಿ ದೆತ್ತೊಂದಿನಿ ಅಂಡ್ ಹೆಂಗೆ ಕಪ್ಪುದ ಕರಿಮಣಿ ಮಣಿ ಬೊಡ್ಚಿ ಪಂಡದು ದೇಪಂಡ ಎನ್ನ ರಾಶಿಗೆ ಹಾಕುಜಿ ಬ್ಲ್ಯಾಕ್ ಐಕ್ಯಾನು ಚೇಂಜ್ ಮನ್ಪೆ ಅಂದು ನಮ್ಮ ಮೂಲ ಉಂಗಿಲೆಲ್ಲ ಕೊರೊಂದುಲ್ಲೆ ಅದು ಮೇಲ್ಗೆ ಪಡ್ದು ತೂಕದ ಆದ ಹಾಕೊಂಡು ಪಣದು ಒಂದಕ್ಕೆ ದಾದ ಗೊತ್ತಿಲ್ಲ ಒಂದೇನೆ ನಾನು ಬೆಸಿಗೆನೆ ಪಾಡ್ದು ಮಂತೊಂದಿಲ್ಲ ದಾಗಂದು ಬನ್ನಾಗ ಬೇತೆ ಡಿಸೈನ್ ಪುರ ಒಂತೆ ಲೆಪ್ಪೆದಲ್ಲ ಪದೋದು ಅದಕ್ಕೋಸ್ಕರ ನಾನು ಒಂದಕ್ಕೆ ಬೆಸಿಗೆ ಪಾಡೋದಿಲ್ಲ ಉಂಡಿ ಇಲ್ಲಿ ರಿಂಗ್ ಉಂಡು ತುಲೆ ಒಂದು ಇಂಚು ಉಂಡು ತುಲೆ ಡಿಸೈನ್ ಶೋಕುಂಡು ಕರಿಮಣಿದ ಆ ಕರಿಮಣಿ ಬ್ರೇಸ್ಲೆಟ್ನ ಎಕ್ಸ್ಚೇಂಜ್ ಮಂತು ಉಂಡು ಇನ್ನೊಂಥರ ಶೈನಿಂಗ್ ತಗೊಂಡು ಅಂತ ಅಪ್ಪರದು ಎಸ್ ಓಕೆನಾ ಬಿತ್ತದೆತ್ತು ನಾ ಬ್ರೇಸ್ಲೆಟ್ ದೆತ್ತು ನಾನು ಕನ್ಫ್ಯೂಸ್ ಅವನುಂಡು ದೇಪಣ್ಣ ಬ್ರೇಸ್ಲೆಟ್ ಇಡು ಎನ್ನ ಬಜೆಟ್ ಇಡು ಒಂಜ ಜಾಸ್ತಿ ಇಪ್ಪುಂಡು ಒಂಜ ಕಮ್ಮಿ ಇಟ್ಕೊಂಡು ಐಕ್ ಬಕ ಎಂತ ಕಾಜಿನ ಕೈಕ್ ಐಕ್ ಒಂಜಿ ಸಾರಿಗೆ ಪಾಡ್ನ ಒಂಜಿ ಕೆಬಿತದೆ ಪುಗ ಬಣ್ಣದು ಆಲ್ರೆಡಿ ಒಂಜಿ ಕೆಬಿತ ಉಂಡು ಎಲ್ಯ ಸಾರಿಗೊಂತೆ ಮಲ್ಲದ ಇಕ್ಕ ಬಣ್ಣದು ತುಲೆ ಎಂಚುಂಡು ಡಿಸೈನ್ ಎಂಚುಂಡು ಕಡೆ ಡಿಸೈನ್ ಈ ನಿಕ್ಲು ಜವನೇರ್ನ ಎಂಚದ ಶೋಕುಂಡ ಇದು ಹೇಗೆ ಎಷ್ಟಾಗ್ತದೆ ಒಂದೊಂದು ಹಬ್ಬ ಎಂಕು ಮೂನ್ ಬರ್ತೆ ಎಂಜಿನದು ಎತ್ತು ನೋಡಿ ಎಂಜಿನ ಬುಡೋಡು
ಮೇರೆ ಮೇರೆ ಕರಿ ಮಣ್ಣಿದ ಕಾಜಿ ದೆಪ್ಪುಲ ದಾಲ ಈರ್ನ ಕೆಕ್ಕಿಲಿಲ್ಲ ಕಪ್ಪು ಮಣ್ಣಿ ಉಂಡ 53 ದಾದ ಗೊತ್ತುನ ಎನ್ನ ಉಂಗಿಲ್ಲ ಮಕ್ಕೊಂದು ಎಲ್ಲಿ ಒಂಜಿ ರಿಂಗ್ ಇತ್ತು ನಾವು ಬೊಕ್ಕ ಕರಿಮಣ್ಣಿದ ಬ್ರೇಸ್ಲೆಟ್ ಈತು ಪುರ ಕೊರಿಯೆ ಐಟ್ ಎಷ್ಟು ಬರ್ತದೆ 65 ಆ ಬಜೆಟ್ ದಾನಿತ್ತೆ ತೂ ಒಂದು ಇಲ್ಲ ದಯಪಂಡ ಆಲ್ರೆಡಿ ಒಂಜಿ ಕೆಬಿತ್ತುಂಡು ಬಕ್ಕೊಂಜಿ ಸಾರಿಗೆ ಒಂಜಿ ಮಲ್ಲ ಕೆಬಿತ್ತದ ಏಪುಗ ಬಣ್ಣದು ಅಂಚೆ ಕೆಬಿತ್ತದ ಅಂಚೆ ಬರ್ತದೆ ಬ್ರೇಸ್ಲೆಟ್ದ ತೂದು ಓವುಲ ಎನ್ನ ಬಜೆಟ್ ಒಂಜ ಜಾಸ್ತಿ ಹಾಕೊಂಡು ಒಂಜಿ ಐದು ಕಮ್ಮಿ ಹಾಕೊಂಡು ಅಂಚೆ ಹಾಕೊಂಡು ಒಂದು ಇಂಚೊಂಡು ಡಿಸೈನ್ ಪಲ್ಲೆಗೆ ಇದಕ್ಕೆ ಎಷ್ಟು ಅಂತ ಹೇಳಿದ್ದು ಮುಂದಕ್ಕೆ ಏತು ಬಂಡಾರ ಎಂಚ ದೋಜುಂಡು ಕಮೆಂಟ್ ಇಡು ಪನ್ನೋಡು ನಿಕ್ಕುಲು ಎಂಚ ದೋಜುಂಡು ಪಣ್ಣದು ಸಾರಿ ಗೆಡ್ಡೆ ದೋಜುಂಡು ಯಾನ್ ಹತ್ತನೆಲ್ಲ ಬಂಗಾರ ಇತ್ತನೆಲ್ಲ ಆರ್ಟಿಫಿಷಿಯಲಿ ಪಾಡುವೆ ಶಾರ್ಟ್ಸ್ಗೆ ಪೂರ ತುಲೆ ಫೈನಲಿ ಯಾನೊಂಜಿ ಮಲ್ಲೊಂಜಿ ಹಾರದೆತ್ತೆ ತುಲೆ ಎಂಚೊಂಡು ಒಂದು ಪನ್ಲೆ ಕಮೆಂಟ್ ಬಾಕ್ಸ್ ಇಡು ಎಂಚೊಂಡು 4.6 ಉಂಟು ರೇಟ್ ಟೋಟಲ್ ವ್ಯಾಲ್ಯೂ ಆಯ್ತು 59,670 ಆಗುತ್ತೆ. ಓಕೆ ಒಂದು ದೇತೊಂಡೆ ನಾನು ಸಾರಿ ಗೆಡ್ಡೆ ಹಾಕೊಂಡು ಪಣ್ಣದು ಈ ಡಿಸೈನ್ ಇಂಚೊಂಡು ಒಂದು ಪಲ್ಲೆ ಓಕೆ ಎಲ್ಲ ಒಂದು ಚೈನದ ಬೇಸಿಗೆ ಅಂತ ಉಳ್ಳೇರು ಇದನ್ನ ಇನ್ಸ್ಟಾಗ್ರಾಮ್ ಯೂಟ್ಯೂಬ್ ಇನ್ಸ್ಟಾಗ್ರಾಮ್ ಅಂಚ ತುಲೆನ ಇನ್ಸ್ಟಾಗ್ರಾಮ್ದ ಫಾಲೋವರ್ಸ್ ತುಲೆನ ಅಂತ ಆರನ್ನ ಜಾಸ್ತಿ ಪೆಟ್ಟದಲ್ಲಿದ್ದು ಪೆಟ್ಟಾಣ ಮಾತ್ರ ಇದು ಏನಲ್ಲ ತೂಲಿ ಇದು ಪಾಸಿಟಿವ್ ಆದ ಪಾತಿಲ್ಲ ನೆಗೆಟಿವ್ ಆದ ಪಾತಿಲ್ಲ ಒಟ್ರಾಸಿ ಜನಕ್ಕೆ ಬಾಯ್ಡ ಹರಿದಾಡೋದು ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇದ್ದಾರೆ ಕೆಲವಕ್ಕೂ ಹೆಣ್ಣು ಹುಲಿ ಕೆಲವಕ್ಕೂ ಜಾನ್ಸಿನ ಒನಕ್ಕೆ ಹೋಗುವ ಪೂರ ಬಂದು ಬೊಕ್ಕ ಕೆಲವರಲ್ಲಿ ಒಂದು 90% ಜನ ಎನ್ನನೆ ಸಪೋರ್ಟ್ ಇರ್ತೀರಿ ನೀವು 10% ಅಕ್ಕನ ಸೈಡ್ ಇಡ್ತೀರಿ ಯಾನ ಹಿಂಗೆ ಬಂದೆ ರಡ್ಡು ಕಾಜಿಲ್ಲದೆ ತೊಂದೆ ನನ್ನ ದಾಲ ತೊಂದರೆ ಅಜ್ಜಿ ಅದೇ ರಡ್ಡು ಕಾಜಿಲ್ಲದೆ ತೊಂದು ನನ್ನ ದಾಲ ತೊಂದರೆ ಅಜ್ಜಿ ಬೈದಿನ ಈಕ ಅದೇ ತೊಂದೆ ಹೂವು ಅಂತಿದ್ದು ಕೆಬಿತೊಂದು ಗಟ್ಟಿದೆ ಅದೇ ತೊಂಡೆ ಮಾತ್ರ ಕರೆಕ್ಟ್ ಅದು ರಡ್ಡರೆ ಇನ್ನು ಎಣ್ಣೆ ಪಿಟ್ಟೆ ನನ್ನ ಜೋರು ಬಡವಡು ಇಂಚಿನ ಮನ್ಪುವಿನ ಫೈನಲಿ ಏನು ಮುಂದಿಂದೆ ತೊಂಡೆ ಎಂಚೋಣ ಒಂದು ಪಲ್ಲೆ ಓಕೆ ಎಸ್ ಡಿಸೈನ್ ಬಟನ್ ಬೇಕಿದ್ರೆ ಬ್ಯಾಕ್ ಸೈಡ್ ಇದೆ ಅದರದ್ದು ಹಾಂ ಅದರಲ್ಲಿ ಹಾಕಿದ್ರೆ ಬ್ಯಾಕ್ ಸೈಡ್ ಇದೆ ಇಕ್ಕುಳು ಆಶೀರ್ವಾದ ಕೊಡು ಇರತ್ತಿರದಲ್ಲಿ ಮುಂದಿಗಳು ಅಷ್ಟು ರಾಸಿ ರಾಸಿ ಕೆಜಿ ಗಟ್ಟಲೆ ಹಿಡಿದು ಕೊನೆಯಿಂದ ಆಶೀರ್ವಾದ ಅಂತೀನಿ ಹಾಂ ಅದೇ ಗೊತ್ತು ನಮ್ಮ ಮಕ್ಕಳು ಆಶೀರ್ವಾದ ಅಂತೊಂದಿಲ್ಲಿರು ಮೇಡಮ್ ನೀವು ಇಷ್ಟೆಲ್ಲ ತಗೊಳ್ಳೋದು ಕೆಜಿ ಗಟ್ಟಲೆ ತಗೊಳ್ಳಿ ಪನ್ನೊಂದಿಲ್ಲಿರು ಅಂಚ ಆಯ್ತು ಆಂಡು ಪರ್ಚೇಸ್ ಪೂರ ಆಂಡು ಭಾರಿ ಒಂಜಿ ಮನಸ್ಸಿಗೆ ಸಮಾಧಾನ ಆಂಡು ಒಂಜಿ ಸಾರಿಗೆ ಒಂಜಿ ಕೆಬಿತಾಂಡು ಮಲ್ಲ ಕೈಟ್ ಕಾಜಿ ಹಣ್ಣು ಇತ್ತನು ಗೋಲ್ಡ್ದ ಮುಕ್ಕಳನೆ ತೆತ್ತೊಂದಿನ ಅಂಚ ಬ್ರೇಸ್ಲೆಟ್ ಒಂಜಿ ಎಕ್ಸ್ಟ್ರಾ ತೆತ್ತೊಂದು ಇತ್ತೇನು ಅಂಚ ಗಾಡಿ ಹಂಗೆಲ್ಲ ಮುಲ್ಪದಿತ್ತು ಅಂಚ ಬೇಸ್ಮೆಂಟ್ ಕಡೆಗೆ ಪೋಂಗಿಲ್ಲ ತಿರ್ತು ಗೋಡೆಗೆ ತಿರ್ತು కదా ಬಡವಡು ಕಣ್ಣು ದೊಜ್ಜಿ ಮಾರೆ ರಡ್ಡನ ಗಂಟೆ ಆತನು ಪಾಪ ಎಲ್ಲಿಯೇ ಕಾತದಾತದು ಹೆಂಚಿನ ಮನ್ಪುವೇನ ಯಾನಾರ ಇಂಬೆಗೆ ಕೇಳ್ಯಾನು ರಡ್ಡಿಗೆ ಬಿತ್ತಲ ಪುತ್ತಾಗ ಬಂಡದು ಒಂಜಿ ಆಲ್ರೆಡಿ ಉಂಡಿ ಆಯ್ಡ ಅಂಗರ್ದಕ್ಕೆ ಬಿತ್ತ ಕುಡನಿ ಮೇಯ್ಕಲ ಬೊಡ್ಚಿಂದ ಬನ್ನೋದಿಲ್ಲೇ ಬೊಡ್ಚಿಂದು ಒಂಜ ಸೋನುಗು ಗೊತ್ತಾದುವೆ ರಡ್ಡು ಒಂಜಿ ಫ್ಯಾಷನ್ ಮಮ್ಮಿ ಬನ್ನೋದಿಲ್ಲಿ ಈಜಿನಡೆ ನಿಮೆಗೂ ಕೂಡ ಒಂಜಿ ಕುತ್ತವನಿಟ್ಟಿತ್ತೆ ಒಂಜೆ ಪಂಡ ಆ ಬಜೆಟ್ ಇಡು ಒಂದೇ ಒರಿಯೊಂದಿತ್ತನು ಕಾಸು ಅತ್ತ ನನ್ನ ಜಾಸ್ತಿ ಅವನಿತ್ತನು ಯಾನ್ ಪಂಡ ಐಕೆ 50 ಬಜೆಟ್ ಇಡೀ ತೂ ಒಂದಿತ್ತೇನು ಅಂಕೆ 50 ಸಾರ ಅಂಡು ಆ ಒಂಜಿ ಅನ್ನಕ್ಕೆ ಬಿತ್ತದು ಮಲ್ಲೆ ಜೋಗಿ ಸೇವಿಂಗ್ಸ್ ಹಾಕೋಣದ ಪೂರ ಗೋಲ್ಡ್ ಅಂತೂ ಅಂಡದಾದ ಹೋಗ್ತಾನೆ ನಾನು ಸ್ಟೋನದ ದಾಯದೆ ಪೂಜೆ ಪಂಡ ನಮ್ಮ ಕೊರೋನಾಗಾರಿಗೆ ಈಗ ವ್ಯಾಲ್ಯೂಷನ್ ಆಗ್ತದೆ ಒಂದೇ ಕಮ್ಮಿ ಹಾಕೊಂಡು ಸ್ಟೋನು ಬಂಗಾರದ ನೆನಂತೆ ಜಾಸ್ತಿ ಮಲ್ಲೆ ಅವು ಸಾರಿಗೆ ಎಟ್ಟದೊಜ್ಜಿನತ ದೀರ ಏರೆಗ್ಲು ಆಯರ ಬಲ್ಲಿ ಪೂರದ್ದೆ ತೊಂದೆ ಪೂಡತ್ತಂದೆ ದೀಪುನ ಏರೆಗ್ಲ ಆಯರ ಬಲ್ಲಿ ಪಾಪ ಪೊಂಜೊಲ್ಲ ಎತ್ತು ಬಂಗೋಡು ದೆಬ್ಬತ ಯಾನ್ ಪಣ್ಣದತ್ತು ಪೂರ ಪೊಂಜೊಲ್ಲ ಅದೇ ತೊಂದೆ ಪೋಲೆ ಎನ್ನ ಏರ್ ಮಾತ ಫ್ಯಾನ್ಸ್ ಇಲ್ಲ ನಿಕ್ಕು ನನ್ನಲಾತು ದೆಪ್ಪುಲೆ ಪ್ರೋಗ್ರೆಸ್ ಅಲ್ಲೇ ಅಂಚೆನೆ ನಾನೊಂಜಿ ಯಾನೊಂಜಿ ಇಲ್ಲ ಕೊಂಜಿ ಪೋಪೆ ವೀಡಿಯೋಲ್ಲ ಇಡೀಗೆ ಹೆಣ್ಣು ಮಂಪದ ನಾನು
ಓಕೆ ಫ್ರೆಂಡ್ಸ್ ವೀಡಿಯೋ ಲೇಡಿಯಾಗಿ ಎಂಡ್ ಮಂತೊಂದಲ್ಲೇ ಸೊ ಏರ್ ಮಾತೆಯನ್ನ ಯೂಟ್ಯೂಬ್ ಚಾನಲ್ ಪಸತ್ತಾದ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಅಕ್ಲೆ ಮಾತೆರೆಗಳನ್ನ ಉಡಲ್ ಹಿಂಗೆ ಸೋಲ್ ಮೇಲೂ ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.